Hi love birds family guys, good evening ಮಾತೆರೆಗ್ಲ. So ಇನಿ ನಮ್ಮನ ಫ್ಯಾಮಿಲಿ ದಕುಲ್ ಪೂರ ಒಟ್ಟಾದೆ. ನಾನೊಂದೇನೆ ಕಟ್ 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 ಮಂತದ ಒಂಜಿ ನಾಲ್ ವೀಡಿಯೋ ಮಲ್ತೆ ते ಒಂಜಿ ಮಾತೆರೆಗ್ಲ ಮನಸ್ಸಾತಂಡೆ ಒಂಜಿ ಸೊಪ್ಪಾಟ ಗೊಬ್ಬೊಡ್ಗೆ. ಸೊಪ್ಪಾಟ ಗೊಬ್ಬುನ ತೋಜ ಏರ್ ಪೂರ ಬೂರ್ವೇರ್ ಏರ್ ಪೂರ ಎಂಚಿನ ಎಂಚಿನ ಪೂರ ಇನ್ಸಿಡೆಂಟ್ ಆಪುಂಡು ತೂಕ. ಏರ್ ಪೂರ ಬೂರ್ವೇರ್ ಅಲ್ತ ಬೊಕ್ಕ ಎಂಚಿನ ಪೂರ ಇನ್ಸಿಡೆಂಟ್ ಆರೆಂಡೊಂದು ತೂಕ. ಬೊಕ್ಕ ಅಕಲ್ಡ ಬತ್ತಿ ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಲಕೇನ್ಗ ಎಂಚ ಪೂರ ನಿಕ್ಲೆಗ್ ಆಂಡ್ ಗೊಬ್ಬುದು ಪಂದ್ ಒಂಜಿ ಪೋಕತೆ ಮಾತ ಟೀಮ್ ತುಲೆ ರೆಡಿ ಉಂಡು. ನಿಕ್ಲೆಗ್ ತೋಜಾವ ಏರ್ ಪೂರ ಉಲ್ಲೇರ್ ಪಂದ್. ಏ ಪಪ್ಪ ಅಂಚ ಪಂಡ್ರೆಜ್ಜಿ, ಗುಟ್ಟುಡು ಪಂಡ್ರೆ ಗುಟ್ಟುಡು. ಆಹಾ, ಅಂಚೆ ಅಂಚೆ ಗೊತ್ತಾಪಿನಿ ಅವು ಅಕಲೆ ಗೊತ್ತಾಪುಡು. ಗಾಯ್ಸ್, ಇತ್ತ ಒಂಜೆರ್ದ ಆಜಿ ಮೆಂಬರ್ಸ್ ಉಲ್ಲೇರು. ಸೊ ಡಿಸ್ಕಷನ್ ಆವೊಂದುಂಡು. ನಂಬರ್ಸ್ ದಿಯಾರೆ 1 2 6. ಸೊ ಮೂಲ 1 2 6, ಮೂಲುಲ 1 2 6. ಆಂಡ ರೆಡಿ ಆ ಮಾತಾ? ರೆಡಿ ಆತಾ? 3 3 ಏರ್. ಸೊ ಗಾಯ್ಸ್, ಮೂಲು ಬಾರಿ ಕನ್ಫ್ಯೂಷನ್ ಡುಲ್ಲೇರು. ಇರೇಕಲ್ ಬಗ್ಗೆ ಏರ್ಲ ಬರೋಂದಿಜ್ಜಾರು. 1 ರೆಡ್ ರೆಡ್ ಜನ ಬರೋಂದುಲ್ಲೇರು ಆ ಟೀಮ್. ಅಮ್ಮ ಎಂಚ ಬಲ್ತಿ ನಾವು? ಹಾ, ಸೊ ಗಾಯ್ಸ್, ಈ ಟೀಮ್ ಒಂಜಿ ಮಾರ್ಕ್. ಸೊ ಇತ್ತ ನೆಕ್ಸ್ಟ್ ಆಂಡೆಯೇ 3. ಗಾಯ್ಸ್, ಮೂರನೇ ನಂಬರ್. ಸೆಕೆಂಡ್ ಸೆಕೆಂಡ್. ಹಾ, ಬೇಗ ಒಂಜಿ 5 ನಿಮಿಷ ಇಜ್ಜಿ. ಹಾ, 5 ನಿಮಿಷ. 5 ನಿಮಿಷ ಇಜ್ಜಿ. ಇಂಚಿ ತಿರ್ಗಿಲೆ ಮಾರಿ ಇಂಚಿ. ತಪ್ಪು ಮುಟ್ಟಿದಾರಾ? ಆ ಒಂಜಿ ಒಂಜೊಂಜಿ ಒಂಜೊಂಜಿ ಈಚ ಒಂಜೊಂಜಿ ಈಚ ಆಂಡ ಪಂಡ ರಡ್ಡ್ ಟೀಮ್ ಇಡ್ಲ 5. ರಡ್ಡ್ ಪಾಯಿಂಟ್ ಈ ಟೀಮಿಗೆ, ಒಂಜಿ ಪಾಯಿಂಟ್ ಈ ಟೀಮಿಗೆ. So next 4. Guys, boost team ಎಂಚಿನ ಎನಿಗಲ್ಲ ಟೀಮ್ ದಾದಿ. ನಿಕುಲು ಮಸ್ತ್ ಬೂಸುಲ್ಲಾರು. ನಿಕಲೆ ನಿಕಲ್ನ ನಂಬರ್ ನಿಕಲೆ ನೆನಪಿದ್ಯಾರ? ಒಂಜಿ ನಂಬರ್. ಎಂಚಿನ ಮಾರೆ. ಹಾ, ಆಣತೆ ರಡ್ಡ್. ಎಂಚಿನ ನಿಕುಲು ನಿಕುಲು ಎಂಚಿನ ಒಂಜಿ ನಿಕುಲು ಸ್ಟಡಿ ಉಪ್ಪೋಡು ಪಾತೆರೆಜ್ಜಿ. ಯಪ್ಪ, ಆಕುಲು ಏಪಲ ಸ್ಟಡಿ ಉಪ್ಪುವೇರು. ನಿಕುಲು ನಿಕಲಾತಿಗೆ ಪಾತೆರೊಂದು ಉಪ್ಪುವಾರು. ಹಾ, ಇತ್ತೆ ರಡ್ಡ್ ಬರಡು. ಓ, ಆಡತ ಒಂಜಿ ಎಂಚ ಮರ್ಯಾದೆ ಒರ್ತೇರು ಮಾತ್ರ. ಏತ ನಿಕ್ಲೆಗ್? ಮೂಜಿ ರಡ್ಡ್ ಆಜಿ. ಒಂದು ಖಾಲಿ ಬಲಿ. ಪೆರಡು ಬತ್ತು ನಗೇನೊಂದಿಲ್ಲ ರೀ. ಆಂಡ್ 1, 2, 3, 4, 5. ಎಂಚಿನ? ಹಾ ಹಾ ಹಾ, ಪಾಯಿಂಟ್ ಉಂಟು, ಪಾಯಿಂಟ್ ಪಾಯಿಂಟ್ ಉಂಟು, ಪಾಯಿಂಟ್ ಉಂಟು, ಪಾಯಿಂಟ್ ಉಂಟು, ಪಾಯಿಂಟ್ ಉಂಟು. ಮೂಜಿ ಮೂಜಿ ಟೈ ಆಂಡ ಪಂಡ. So next 7. ಹಾ, ಅಪ್ಪೆ ಮಗೆನೊಟ್ಟುಗು ಜ ಅಪ್ಪೆ ಮಗೆನ ಒಂಜಿ ಅಪ್ಪೆ ಮಗನ ಗೊಬ್ಬು. ದಾದಿ ಎಂಚಿನ ಮಾರ್ರೆ, ಬೂರ್ದು ಬತ್ತುತ್ತರು ಗೊಬ್ಬು. ಏ, ಅಪ್ಪೆನ್ ಬೂರ್ಪಾಯಿ. 1. ಏ, ಔಟ್. ಆಡದ ಆದ ಗೊತ್ತಿಲ್ಲ ಗೇಮ್ ರೂಲ್ಸ್. ಒಂಚೂರು ಒಂಜಿ ಸೌಂಡ್ ವೃತ್ತ ಸುತ್ತಾಂಡಲ್ ತಿರ್ಗೋಡು. ಅಂದ್ ಒಂಜಿ ಸುತ್ತಾಂಡಲ ದೆಪ್ಪೋಡು, ಒಂಜಿ ಸುತ್ತು ದೆಪ್ಪೋಡು. ಅಂದ ಒಂಜಿ ಒಂಜಿ ರೌಂಡ್ ದೆಪ್ಪೋಡು. ಹಾ, ಆ, Ready, 1, 2, 3, 1. ಹಾ, ಒಂದ್ ಸುತ್ತ ಆಡಲ್ ತಿರ್ಗೋಡು. So guys, ಐನ್ ಈ ಟೀಮ್ಗ್ ನಾಲ್ ಮೂಜಾತೆ ನಿಕ್ಲೆ. ನಿಕ್ಲೆ ಮೂಜಿ, ಅಕ್ಲೆಗ್ ಐನ್. ಏನ್ ಮಂತೊಂಡಾರ ನಂಬರ್? ಇತ್ತಾಂಡಲ ಒಂಜಿ ಮಾನ ಮರ್ಯಾದೆ ಒರ್ತೊನ್ಲೆ ಮಾರೆ ಈ ಟೀಮ್ ದಕುಲು. ಏರು ಏಪ ಅವು ಅಲ್ಲ, ಕೈ ತಾಗದ್ ಪೋದಿಪ್ಪು ಬೈ ಮಿಸ್ಟೇಕ್ ಅವು. ನೇ ಹೀರೋ, ನೀನ್ ಸರಿ ನೆನಪುದಿಲ್ಲ ನಂಬರ್. ಆವೋ. ಹಾ. ಅಲ್ಲ, ಆರು ಮೂರು ಅಲಾಜಿ. ಸೊ ನೆಕ್ಸ್ಟ್ ರೆಡ್. ಏಳು ನಾಲ್ ಮೂಲು. ಸೊ ನೆಕ್ಸ್ಟ್ ಆಜಿ. ಏ, ಕೈ ಪಿರಾವು. ಏ, ಕೈ. రెండు ಕೈ ನಿಂಚದಿ. ಏಯ್, ಒಂಜಿ ಕೈ ಪಿರಬಹುದು. ಆರು ಪನ್ಪೇರು, ಆರು. ತಿರುಗ್ಲೆ ತಿರುಗ್ಲೆ. ಆಂಡ ದಾದ ಗೊತ್ತುಂಡ? ಓ, ತೊಪ್ಪು ಮುಟ್ಟುಂಡಲ್ಲ, ಅಕ್ಲೆ ತೊಪ್ಪ ಅವಲೆ ಉಂಡತ, ತೊಪ್ಪಾರ್ನ ಕೈಟಿಜ್ಜಿ ಅಂದ್. ಆಂಡ ಕೈಟ್ ತೊಪ್ಪುತ್ತಂಡ ಮಾತ್ರ ಊಟು ಇತ್ತ. ಕೈಟ್ ತೊಪ್ಪ ಬತ್ತೊಂಬೋದು ಬಲ್ತಂಡ ಮಾತ್ರ ತೊಪ್ಪ ಅವಲೆ ಉಂಡತ, ತಪ್ಪು ಅವಲೆ. ತಪ್ಪು ಮುಟ್ಟೋದು ಆ ಯಾರೇನು ಮುಟ್ಟಿ, ಓಕೆ. ಆ ಆರ ಈರಲ್ಪ ಮುಟ್ ತೊಪ್ಪು ಮುಟ್ಟುನಾಗನೆ ಮುಟ್ಟುದೇನಾ? ಆರೆ ತಪ್ಪು ಮುಟ್ಟುದು ಆರ್ ಬಲ್ತೇರು ಅರೆ ತಿಕ್ಕಿ ಜಯ ಕಾಯ ಆರೆ ಮುಟ್ಟಿ, ತಪ್ಪು ಮುಟ್ಟಿ ಬೊಕ್ಕ ಔಟೆ. ಮರ್ಯಾದೆ ಬೋಡು ಮೂಲ್ ಮೇಯ್ನ್ ಉಪ್ಪು ಎನ್ನ ಮರ್ಯಾದೆ, ಎನ್ನ ಮರ್ಯಾದೆ ಬೋಡದೆ. ಯಾನ್ ಮೂಲ್ ಮ್ಯಾಚ್. ಎಂಚಿನ ಅಂಪೇರ್ ಮಾರೆ, ಯಾನ್ ಒಂಜಿ ಬಾಲ್ ಗೋಬುದಿಜಿ ಪೊಕ್ಕಡಿ ಜಿಲ್ಲ ಯಾ ಮುಟ್ಟುದಿರಿ ಹೆಚ್ಚಿಗೆ. ಇವನ್ ಔಟ್ ಆಯ್ತಾ? ಇವನಿಗೆ ಬಾರಿ ಚರ್ಪಿ ಉಂಟು ಬೋಳಿ ಮಗನಿಗೆ. ಇವನಿಗೆ ಬ್ಯಾಟ್ ಅಲ್ಲ, ಇವನಿಗೆ ಕೊತ್ತಲಿಗೆ ಕೊಡು ಕಾಸ್ಟವನಿಗೆ. ತಂಚ ತಂಚ ಇತ್ತ ತಪ್ಪು ಇತ್ತ ಅಲ್ಪ ಮುಟ್ಟು ಆಯ್ತಾ? ಹಾ 1 2 3 4 5 ಆಂಡ್ ನಿಗಳು ಕಾಲು ತಿರ್ಗಾರ ಅವರ್ 7 4 ಅತೆ ನೆಕ್ಸ್ಟ್ ಇದು ಮರೆ ಮೂಜಿ ಸೋನ ಒಂಚೂರು ಇಂಚು ಬಲಗೆ 8 4 ಅತೆ ನೆಕ್ಸ್ಟ್ 5 ಅಮ್ಮೆ ಮಗಲ್ಲ ಜಗ್ಗ ಜಿಗ್ಗಿ ಗಿನ್ಕರಜ್ಜಿ ಬಾಬಾ ಕೈ ಕೈ ಅನಿಶಾ ಕೈ ಬಿರಾ ಅನಿಶಾ ಕೈ ಬಿರಾ ಒಂದು ಔಟ್ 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 ಇದ್ದ ಇದ್ದಿದ್ದು ನೆಕ್ಸ್ಟ್ 4 ಒಂದು ಮ್ಯಾಚ್ ಎಡ್ಡೆಂಡು ಒಂದು ಕೈ ಬಿರಾ ಒಂದು ಒಂದು ಕೈ ಹಿಂದೆ ಏ ಯೋಗಿಶಾಮ ಒಂಜಿ ಕೈ ಬಿರಾ ಒಂಜಿ ಕೈ ಪಿರಾ ಯೋಗಿಶಾಮ್ ಪತ್ತಾಂಡ್ ಸೊ ನಿಕುಲು ಬಜಿ ಬೂಸ್ ಮಾರೆ ನಿಕುಲು ಅಕುಲು ಇನ್ನ ಇರತ್ತ ಕತ್ತ ಎಂಕಲ ಟೀಮ್ ಸಖತ್ ಇರ್ತದೆ ಬಾರಿ ಸೋಕ್ ಗೊಬ್ಬಿಯರು ಎಂಕುಲು 10 ಪಾಯಿಂಟ್ ಅಂತ ಎಂಕುಲು ವಿನ್ನಾಯ ನಮ್ಮ ಟೀಮು ಭಾರಿ ಎಡ್ಡೆ ಸ್ಪೋರ್ಟ್ಸ್ ಮ್ಯಾನ್ ಅಕುಲು ನನ್ನ ತುಂಬುಗ ಅಕುಲು ಎಡ್ಡೆ ಪ್ಲೇಯರ್ ಆಪಿನ ಅಂದಾಜು ಪೂರ ಗೊತ್ತಾಪುಡು ಅಂಚಾದ ಯಾನ್ ಆತೆ ಬಂತೀನಿ ಜಾಸ್ತಿ ಬಂದು ಪೂಜಿ ಅಕ್ಕಳಗೆ ನೆಕ್ಸ್ಟ್ ಚಿಕ್ಕಪ್ಪ ಗೈಸ್ ಮೇರೆ ಟೀಮ್ the captain ಪಲ್ಲೆ ಚಿಕ್ಕಪ್ಪ ಈ ದಂಪಣ್ಣೆ ಬಾರಿ ಎಡ್ಡೆ ಟೀಮ್ ಉಡು ಗೊಬ್ಬಿಯರು ಐಟ್ ಪೂರ ರಡ್ಡು ಪಾಯಿಂಟ್ ಆರು ಕಂತೇರು ಬೊಕ್ಕ ಧನು ಒಂಜಿ ರಡ್ಡು ಪಾಯಿಂಟ್ ಕಂತೆ ಬೊಕ್ಕ ಗೀತಕ್ಕ ಒಂಜಿ ಪ್ರಜ್ಞಾ ರಡ್ಡು ಪಾಯಿಂಟ್ ಬೊಕ್ಕ ಕ್ಯಾಪ್ಟನ್ ಆದ ಯಾನ್ ಒಂಜಿ ರಡ್ಡು ಪಾಯಿಂಟ್ ಕಂತೆ ರೌಂಡ್ ಬತ್ತು ಬಾ ಕಂತೆ ಬೊಕ್ಕ ಬುಡ್ಪುಂಡು ಅಕಲೆ ಟೀಮ್ ಉಡು ವಿನ್ನಾವುಡು ಚಾಲೆಂಜ್ ಇಡು ಬೊಕ್ಕ ಏರು ಮನು ಆಯ್ ಒಂಜಿ ಪಾಯಿಂಟ್ ಚಿಂಟು ಆಯ್ ಚಿನ್ನು ಅಂಚ ಪೂರ ಜನ ಕೆಲವರು ಬೂದು ಲಕ್ಕೊಂದು ಪೋಯರು ಆ ತೋ ಎಂಕಲ ಟೀಮ್ ಉಡು ಏರ್ಲ ಮಾತ್ರ ಬೂರ್ದು ಜ ಅಂಚ ಬಂದು ಎನ್ನ ರಡ್ಡು ಈ ಪಾತೆರ ಮುಗಿ ಪೋಯರ್ ಯಾನ್ ತಂಡದ ಕ್ಯಾಪ್ಟನ್ ಅಂಡ ಎಂಕ್ ಸರಿ ಗೊಬ್ಬರ ಆಯ್ಜಿ ಪಂಡ ಎಂಕುಲು ಸೋತ ಯಾನ್ ಒಂಜಿ ಪಾಯಿಂಟ್ ಲ ಕಂದಿಜಿ ಎಂಕ್ ಪಾಯಿಂಟ್ ಎಂಕ್ ಸೋತ ಎಂಕುಲು ಒಪ್ಪಿಯ ಎಂಕ್ ಅಕುಲು ಬಾರಿ ಅಡ್ಡೆ ಗೊಬ್ಬದಿರು ಎಂಕಲ್ಲ ಎದುರ್ದ ಟೀಮ್ ದಕುಲು ಧರ್ಮಪಾಲ್ ಟೀಮ್ ಕ್ಯಾಪ್ಟನ್ ವಿನ್ನಾರೆ ಬಸ್ ಟ್ರೈ ಮಲ್ತ ಅಂಡ ಆಯ್ಜವು ಒಂಜಿ ಕ್ಯಾಪ್ಟನ್ ಆದಿರೆಗೆ ಒಂಜಿ ನಂಬರ್ ನಂಬರ್ ವರ ಮಿಸ್ ಆಂಡ್ ಎಂಕ್. ನಂಬರ್ ಮಿಸ್ ಆಂಡ್. ನಂಕ್ ಒಂಜಿ ನಿಮಿಷ, ನಂಕ್ ಸೋಲು ಗೆಲುವು ಮುಖ್ಯತ್, ಒಂದು ಮೇಯ್ನ್ ಕಾಮಿಡಿ ಆಂಡ್, ಮಸ್ತ್ ಖುಷಿ and. Man of the match ದಂಪಣ್ಣ ಗಂಧ ಉಂಡು. ಅಕೆ ರಡ್ಡು ಪಂದ್ಯ ಮಿಸ್ಟಿಕ್ ಆಂಡ್, ಆರು ಮೂಜಿ ಕಂದಿನಿ. Man of the match Dharmapal ಎಂದು ಕೊರಕಾಡಿ. ಮೊಬೈಲ್ ಕೊರಿಯ. Man of the ಮ್ಯಾಚಿನ ಮೇರು ಯಗೀಶ್ ಬಾವೇರ್ ಎಂದು ಎಂಕಲೆ ಕೊರೊಂದುಲ್ಲೆರು ಧರ್ಮಪಾಲರಿಗೆ. ಆರು man of the match ಮೂಜಿ point. No doubt about it. Man of the match goes to Mr. Dharmapal Devadiga. He play really well and thanks to ಚಪ್ಪಲ್ ಸೋಗತ್ತೆ ಮಾತೆಲ್ಲ. Very good. ಅಂಚ ಇತ್ತೆ ವಿನ್ ಎಂಕಲ ವಿನ್ನರ್ಸ್ ಮೇ ಫೈ ಒಂದು ಟ್ರೋಫಿ ಅವು. ರನ್ನರ್ಸ್ ಕಪ್. ರನ್ ಹಾಂ ಬನ್ನಿ. ಸೆಕೆಂಡ್ ಬೈದಿರಾರು, ಆರೆಗೆ ರನ್ನರ್ಸ್ ಕಪ್ ಕೊರೊಂದುಲ್ಲ. ಹಾ, ಕೊರು ಕೊರಿಯೆ. ಅಂಚ ಈ ಮೇರೆಗ್ ಒಂಜಿ ರಡ್ಡ್ ಚಪ್ಪಲ್ ಬಿಟ್ಲೆ ಮಾತೆಲ್ಲ. ಹಾಂ. ರನ್ನರ್ಸ್ ಕಪ್ ಇತ್ತೆ ಎಂಕಲ ಪಾರ್ಟಿಗೆ ಮಿಸ್ಟರ್ ಶ್ರೀನಿವಾಸ್ ದೇವಾಡಿಗರಿಗೆ ಕೊರೊಂದುಲ್ಲ ಅಲ್ವಾ? ಹಾಂ, ಶ್ರೀನಿವಾಸ್ ದೇವಾಡಿಗನ ಪಾರ್ಟಿ. ಹಾಂ. ಸೊ ಗಾಯ್ಸ್, ಇನ್ನಿತ್ತ ಮಸ್ತ್ ಜಾಲಿ ಆಂಡ್ ಒಂಜಿ ಗೊಬ್ಬುದು ಪೂರ ಫ್ಯಾಮಿಲಿ ದೊಟ್ಟುಗು. So last time ಲಗೋರಿದ video ಮಂತಿತ್ತೆ, ಮಸ್ತ್ ಶೋಕ್ ಬಲ್ತದಿನ್ ಮಾತ್ರ ವಿಡಿಯೋ. ಸೊ ಈ ಸತಿ ಒಂಜಿ ಸೊಪ್ಪಾಟದ ವಿಡಿಯೋ ಮಲ್ತದ. ಅವು ಹೊಸ ಹೊಸ ಚಾನಲ್ ಇತ್ತು ಬತ್ತಂಡು, ಲಾಸ್ಟ್ ಚಾನಲ್ ಐಟು ಪೋತುಂಡು ಅವು ಎಂಕಲ್ನ ಚಾನಲ್. ಸೊ ಅಂಚಾದ್ ಈ ಸತಿ ಪಿರೋರ ನಮ್ಮ ಫ್ಯಾಮಿಲಿ ದಕಲ್ನೊಟ್ಟು ಸೇರಾದು ಒಂಜಿ ಸೊಪ್ಪಾಟನ್ ಗೊಬ್ಬಾಯ. ಮಾತೆರೆಗ್ಲ ಖುಷಿ ಆತ, ನಿಕಲೆಗ್ಲ ತೂದು ಖುಷಿ ಆದು ಪುಂದೆನ್ನುವೆ. ಈತ್ ಒಗ್ಗಟ್ಟು ಮಾತೆರ್ನೆಟ್ಲ. ಈ ಲಾಗ್ ನಾನು ಇಡೆಗೆ ಎಂಡ್ ಮನ್ಪುವೆ, ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ. ಅದನೆಟ ಮಾತು ನಾ ಅನ್ಪುಡು, ಲೈಕ್ ಮನ್ಪುಡು, ಶೇರ್ ಮನ್ಪುಡು.